ಎಂಚಲರ್ಪುರ welcome back to our YouTube channel. ಬಾಲಿದ ಲೂಟಿ ತೂತಾರೆ ಯಬ್ಬಾ ಐನರೆಕ್ ಲಕ್ಕೊಂದು ಬಾಲಿನ ಬುಡ್ದೆ ಪೋತೀನಿ ಅವು ದಯಪನ್ ತೂಪರೆ. ಇಲ್ಲದ ರೇಷನ್ ಕಾರ್ಡ್ ಉಂಡತೆ ಐಕೆಂಗ್ಲ ನಾಲ್ ಜಂತಲ ತಮ್ಕೊರ್ದ ಆಧಾರ್ ಕಾರ್ಡ್ ಅಪ್ಡೇಟ್ ಅವರಿಗೆ ಇತ್ತಣ ಅಂಚೆ ಅಂಕಲ್ ಪೋದಿತ್ತ ಯಾನ್ ಬೊಲ್ಪು ಬೇಗ ಪೋದಿತ್ತತೆ ಅಂಚೆ ಒಂದು ಅವು ಬರ್ಸ ಆತಿ ಬೊಕ್ಕ ಪನಿ ಆತಿ ಅಂಚ ಯಾನ್ ಬಾಲೆನ್ಲೆ ಪೋದಿತ್ತೇಜಿ. ಎಂಗ್ಲ ಎಡ್ಮ ಗಂಟೆಗೆ ರೀಚ್ ಆತ ಅಲ್ಲಿ ಅಕ್ಕ ಬರೋಂದುಲ್ಲಲು. ಒರ್ಮರಿಗೆ ಪೂರ ಬೇಲೆ ನಂಚೆ ಎಂಗ್ಲ ಇಲ್ಲಡಿ ಪೋಂದುಲ್ಲ ದಾನೆ ಪೋಪಾನ ಪೊಪ್ಪ ಬಾಲೆ ಬರ್ಪಲ್ ಪಂದು ಪೂರ ತಿಂಡಿ ಪೂರ ಕನ್ನದೇರು ಬಟ್ ಯಾನ್ ಉಡ್ತೇ ಪೋತುನತೆ ಐಕ್ಯಾನ್ ಅಕ್ಲಿನ್ ಬರ್ರೆ ಪಂತೆ ಅಂಚ ಬರ್ಪೇರಿಗೆ ಮಧ್ಯಾಹ್ನ ಬೇಣ್ ಬೊಕ್ಕ ಬಾಲೆ ಅಲ್ಪಲ ಮಸ್ತ್ ಬರ್ಸೆತ್ತಣ್ ಕೋರಿ ಪಾಪ ನಡ್ಗೊಂದುಂಡು ಬಾತುಕೋಳಿ ಒಂಜಿ ಪೋಪುನುಂದು ಪಂದು ತೂವೊಂದುಂಡು. ನಿನ್ನ ಡಿಸ್ಪ್ಲೇ ಅಂಚಾದ ಒಂಜಿ Da, ಬಡ ಒಂದು ಇಲ್ಲದ ಗಿಡಕ್ಲೆ ಪಾಡ್ರವೆ ಗೊಬ್ಬರ ಯಾನ್ ಇಲ್ಲರ್ದು ಇಡೆ ಪೊಳಲಿಗೆ ಕೊನೋರೆ ಪೂರ ಜಿಂಜ ಒಂದು ಎಂಕಲ್ ಬಾಲೆ ಅಜ್ಜ ಕಂದಿನ ತಿಂಡಿನ ಪೂರ ತೂವೊಂದುಲ್ಲಲು ದಾದ ಕಂದೇರು ಏತ್ ಕಂದೇರು ಪಂದು ತೂಕ ನಂಕದಲ್ಲ ತಿಕ್ಕೊಂಡು ತೂಕ. ಇತ್ತೆ ಒಂಜಿ ಊರಿದೆ ನಮ್ಮ ಇರೇಗ thank you ಮಾತೆರೆಗ್ಲ ಒಂಜೊಂಜಿ ತಿಕ್ಕೊಂಡು ತೂವರೆ ಮಾತ್ರ. ಎಂಕ್ಲ ಅಲ್ಪರ್ದು ಸೀದಾ ಅಣ್ಣನ ಇಲ್ಲಾಗ ಪೋವೊಂದುಲ್ಲವೆ ಅವು ಅಲ್ಪನೆ ತೋಟದ ಇಲ್ಲ ಬಂದು ಒಂಜಿ ಕಾಲು ಗಂಟೆ ಟೈಮ್ ಉಂಡು ಪೋರೆಗ್. ಆಟಿದ ಮಸ್ಯದ ದುಮ್ನಾನಿ ಉಂಡತೆ ಎಂಕ್ಲ ಅಣ್ಣನ ಇಲ್ಲಡೆ ಪೋದಿತ್ತ ಅಲ್ಪ ದಾದನ್ ಪಂಡ ಮಾರ್ನಿಂಗ್ 3 ಗಂಟೆಗೆ ಉಂಡತೆ ಎನ್ನ ಅಲ್ಪರ್ದೆ ಹಾಸ್ಪಿಟಲ್ ತಂದು ಪೋಯಿನ. ಸೊ ಯಾನ್ ಡೆಲಿವರಿಗೆ ಪೋತೀನಿ ಅಲ್ಪರ್ದೆ ಆ ಇಲ್ಲರ್ದು ಅಣ್ಣನ ಇಲ್ಲರ್ದು ಬೊಕ್ಕ ಅಣ್ಣ ಹಾಸ್ಪಿಟಲ್ ಕನದಿತ್ತೇರವೆ ಮರ್ದು ಬೊಕ್ಕ ಬೈಯಡು ಕೋರಿ ಪುಂಡಿ ಮತ ಕಂತು ಕೊರ್ದಿತ್ತೇರ ಅವು ಪೂರ ಏಪಗ್ಲ ಮತ ಪರೆಗ ಅಪ್ಪುಜಿ. ಕಂತು ಮಾರದಿ ಬರ್ಪ ಮಾಮಿ ಅಂದ ಇಲ್ಲ ಕೋಪಿನ ಕುಲು ಒಂದು ಹಾಸ್ಪಿಟಲ್ ಡೆಲಿವರಿ ಆಗಿ ಅಲ್ಲೇ ಬಾಬು ಪಪ್ಪ ಚಟ್ನಿ ಪಾಡ್ಲೆ ಆ ಗುಡ್ ಬಾಬಾ ಗುಡ್ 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 ದಾದೆ ಬಾಬಾವು ಬಂಜಿ ದಾದಿಡಿಯವು ಆಂದ ಇಟ್ಟು ಗೊಬ್ಬರೆ ಆಂದು ಪುಚ್ಚೆಗೆ ಹಾಕರೆ ಬಲ್ಲಿ ದೂರ ಇರು ಆ ಸ್ವಾಮಿ ಜೋಜ ಅಂದ ಪೂದೆ ಪರೆ ಅಂದು ಏ ಆಂದಿಯ ಬಾಬು ಅಯ್ಯನ್ ಪಾಡೊಚ್ಚಿ ತಿತ್ತು ಪಾಡೊಚ್ಚಿ ಆಂದು ಬಾಬು ತಿರ್ತು ಪಾಡ್ರ ಬಲ್ಲಿ ಆಂದು ಡಿಯಾ ನಿನ್ನೆ ಬೋಡು ಪಂಡೇರು ಬಾಬು ನಿನ್ನೆ ಕೊರಿಯೆ ಅಯ್ಯನ್ ಪೂರ ಬಿರ್ಕದ ದೀತಿನ ತುಲೆಗೆ ಇಯಾಗ ಒಂಜಿ ಅಭ್ಯಾಸನೆ ಒಂಜಿ ತಿರ್ತು ಪಾರ್ದು ತಿನ್ಪುನವೇ. ಉಂದೇರ್ ಬಾಬು ಗೊಬ್ಬುನ ಪೂರ ದೊರ್ತು ದೀತೀನಿ. ಉಂದಾದನ್ ಗೊತ್ತಾಂಡೆ ಯಾನ್ ಶಾರ್ಟ್ಸ್ ಪಾರ್ದು ಜನ ಬಾಲೆ ಪರತೊಂದು ಬರ್ಪಿನಿ ಎಲ್ಯ ಬಾಲೆ ಒಂದೈತೆ ಮಲ್ಲ ಬಾಲೆ ಲಂಜನೆ ಪರತೊಂದು ಬರ್ಪಿನಿ ಅವೇನ್ ತೂದು. ಎಲ್ಯ ಬಾಬಾ ಬೈದೀನಿ ಎಲ್ಯ ಬಾಬಾ. ಉಂತುಲೆ ಬೊಂಬೆದ ಕಾರ ಇಜ್ಜವೆ ಒಂದಿತ ಪೊಸಾತ್ ಬೊಂಬೆ ಮುರಣಿ ಕಂತೀನಿ ತೂದು ಬಾರಿ ಖುಷಿ ಒಂದುಂಡು ಇತ್ತೆ ಪೂರ ತೂ ಒಂದುಂಡು ಬಾಬು. ಅಲ್ಲಿ ಇತ್ತೆ ಟ್ಯಾಗ್ ದೆಪ್ಪರ ಪನೊಂದುಲ್ಲೇರು ಬಾಬು. ಬಾಬು ಡ್ರೆಸ್ ಪೂರ ತೂ ಆ ಬಾಬು ಚಿಚ್ಚಿ ಬಂದಿಂಡಿಗೆ ಅಲ್ಲಿ ಬಾಬು ಚಿಚ್ಚಿ ಬಂದಿಂಡಿಗೆ ಇಜ್ಜಿ ಬಾಬು ಚಿಚ್ಚಿ ಬಂದಿಜವು ಚಿಚ್ಚಿ ಬಂದಿಜಿ ಇಜ್ಜಿ ಡಿಯಲ ಮಲ್ದಿಜೇರು ಇಜ್ಜಿಯ ಇಜ್ಜಿ ಇಜ್ಜಿ ಬಾಬು ಮಲ್ದಿಜೇರ ಬೇ ಚಿಚ್ಚಿ ಇಜ್ಜಿ. ಹಾಂ ಚೋಚಲೆ ಬಾಬುನು ಹಾಂ ಚೋಚಲೆ ಅಂಚ ಕುಜ್ಜಲ್ ನಂಚಿ ಪಾಡ್ಲೆ ಹಾಂ ಚೋಚಲೆ ಜೋ ರಡ್ಡು ಗೊಮ್ಮೆಲ ಚೋಚಲೆ ಜೋ. ಬಾಬು ಚೋಚುಜಿ ಬಂದು ಗೊಮ್ಮೆನ ಒಯ್ತು ದಕ್ಕುನ ಬಾಬು. ಹಾಂ ಬೊಚ್ಚ ಬೊಚ್ಚಿ ಓಲ ಬೊಚ್ಚ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ಅವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಶರಣಂ ಕುಂಕುಮರಕ್ತವರ್ಣಂ ಮಹಾಮತಿಂ ದಿವ್ಯಮಯೂರವಾಹನಂ ರುದ್ರಸ್ಯಂ ಸೂನುಸುರಸೈನ್ಯನತಂ ಗುಹಂ ಸದಾ ಶರಣಂ ಮಹಾಪ್ರಪದ್ಯೆ. ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥಸಾಧಿಕೆ ಶರಣೆ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಜ್ವಾಲಾಕರಾಲಮತ್ಯುಗ್ರಂ ಆಶೇಷಸ್ತ್ರಸೂದನಂ ತ್ರಿಶೂಲಂ ಪಾತುನೋ ಭೀತಿರ್ಭದ್ರಕಾಳಿ ನಮೋಸ್ತುತೆ. ಓಂ ಶ್ರೀಂ ಹ್ರೀಂ ಕಮಲೆ ಕಮಲಾಲಯ ಪ್ರಸಿದ್ಧ ಪ್ರಸಿದ್ಧ ಶ್ರೀಂ ಹ್ರೀಂ ಹೋಮಲಕ್ಷ್ಮೇ ನಮಃ. ಓಂ ನಮಃ ಶಿವಾಯ. ಓಂ ವೆಂಕಟೇಶಾಯ ನಮಃ. ಓಂ ನಮೋ ನಾರಾಯಣ ನಮಃ. ಓಂ ನಮೋ ಭಗವತೆ ವಾಸುದೇವಾಯ ನಮಃ. ಶತಾಂಬುಜ ಸೀತಾದೇವಾಕಿ ಸಾಧಪರಿಶಂ ಕರ್ಪೂರ ಧವಳಾಕಾರ ನಿತ್ಯಂ ವಸತು ವಾಚಯೇತ್. ಧ್ಯಾನಾನಂದಮಯಂ ದೇವಂ ನಿರ್ಮಲಂ ಸ್ಫಟಿಕಾಕೃತಿಂ ಆಧಾರಂ ಸರ್ವವಿದ್ಯಾನಂ ಹೇಗ್ರೀವಂ ಉಪಸ್ಮಯೇ. ಹೇ ಗೌರಿ ಶಂಕರಾರ್ಧಂಗಿ ಯಥಾತ್ಯಂ ಶಂಕರ ಪ್ರಿಯ ತತ ಕುರು ಕಲ್ಯಾಣಿ ಕಾಂತ ಕಾಂತಂ ಸುದುರ್ಲಭಂ ಅಶ್ವತ್ಥಾಮ ಬಲಿಲ್ವಯಸೋ ಹನುಮಾಂಶ ವಿಭೀಷಣ ಕೃಪ ಪರಶುರಾಮಶ ಸಪ್ತೈತಿ ಚಿರಂಜೀವಿನ ಹೇಮಾಂಬರ ಹೇಮಪ್ಕಿರೀಟಿ ಚತುರ್ಭುಜ ದೇವ ಗುರುಪ್ರಶಾಂತ ಚರಿತಂ ರಘುನಾಥಸ್ಯಂ ಶತಕೋಟಿ ಪ್ರವಿಸ್ತರಮೇಕೈಕಮಶ್ರಂಪುಸ ಮಹಾಪಾತಕನಾಶನಂ ರಾಮಿತ್ರಂ ಭದ್ರೇತಿ ರಾಮಚಂದ್ರೇತಿ ವಸ್ಮರ ನರನಲಿಪ್ಯತೆ ಪಾಪೈರ್ಭುಕ್ತಿಂ ತಿಂ ಚ ವಿಂದತಿ ಜಗಜೇತ್ರೈಕಮಂತ್ರೇಣ ರಾಮನಾಮ್ನ ವಿರಹಿಷ್ಯತಾಂ ಯಾ ಕಂಠೆ ಧಾರಯ ತಸ್ಯ ಕರಸ್ಥ ಸರ್ವಸಿದ್ಧಯ ವಜ್ರಪಂಜರನಾಮೇದಂ ಯೋ ರಾಮ ಕವಚಂ ಸ್ಮರೆತ್ ಅವಿಹತಜ್ಞ ಸರ್ವತ್ರ ಲಭತೆ ಜಯ ಮಂಗಳ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತೇ ನಮಃ. ಧರ್ಮೋ ರಕ್ಷತಿ ರಕ್ಷಿತಃ. ಓಂ ಭೂರ್ಭುವಃ ಸ್ವಃ ತತ್ಸವಿತುರ್ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ. ನೀರು ಬೋಡೆ ಒಂದ್ಲೆ ಕನಪೆ ಆ ಆ ಆ ಆ ಆ ಇ ಇ ಇ ಇ ಉ ತಿನ್ನುವಲ್ ತುಕ ತುಕ ಅಲ್ಪಾಯ ಏನೇ ಅಲ್ಪಾಯ ಏನೇ ತುಕೆ ಆಯ್ ಬೇನೆ ಪುಂಡೆ ಆಯಾ ಪುಂಡೆ ಇರ್ಬೇಕು ಬೂರ್ನ ಬುಲ್ತಾರೆ ಬೂರ್ನಾಗ ಬುಲ್ತಾರೆ ಒಲ್ಪ ಬೂರ್ ನೀರು ಒಲ್ಪ ಒಲ್ಪ ಒಲ್ ಬೂರ್ನಿ ಆಯಾಂಡೆ ಬೂರ್ನಾಗ ಅಲ್ಪ ಬೂರ್ನಿ ಬುಲ್ ಬುಲ್ತಾರೆ ದೊಡ್ಡನೆ ಬುಲ್ತಾರೆ ದಿಯನೆ ಇರ್ ದಿಯನೆ ಅಂದೆ ಬುಲ್ತಾರೆ ಬೂರ್ನ ಬುಲ್ತಾರೆ ಎಂಚು ಬುಲ್ತೀನಿ ಎಂಚು ಬುಲ್ತೀನಿ ಎಂಚು ಬುಲ್ತೀನಿ ಬಾಬೀರ್ ಎಂಚು ಬುಲ್ತೀನಿ ಎಂಚು ಬುಲ್ತೀನಿ ಎಂಚ ರಾಣಿ ರಾಣಿ ದಾನೆ ಆಮ್ ತಿಂದರೆ ಆಮ್ ತಿಂದರೆ ತಿಂದರೆ ಕಿಶ್ಕೊಲ್ಲೆ ಕಿಶ್ಕೊಲ್ಲೆ ಆ ರಾಣಿ ರಾಣಿ ಬರ್ಸಾಕುಲೋ ಒಂದುಂಡು ರಾಣಿ ಅದೇ ಡಿಯ ಲೂಟಿ ಪಂಪೊಚಿ ಏತು ಲೂಟಿ ಮನ್ಪುನು ಬಾಬು ಬಾಬಾ ಆಯ ಪೂಜಾ ದೆಪ್ಪುಲೆ ಗೊಂಬೆ ದೆಪ್ಪುಲೆ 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 ಅಂಚ ಹಾಂ ಚೋಚಲೆ ಚೋಚಲೆಗೆ ಗೊಂಬೆನ್ ಚೋಚಲೆಗೆ ಅವು ಸರಿ ಮಂಪುಲೆ ಹಾಂ ಚೋಚಲೆ ಗೊಂಬೆನ್ ಚೋಚಲೆ ಅಂಚ ಇರ್ಲ ಜೆತ್ತಿನಿ ಆ ಅಂಚ ಚೋಚಲೆ ಚೋಚಡು ಇರ್ಲ ಚೋಚುವರೆ ಚೋಚಲೆ ಕುಲ್ದೆ ಕಲೆ ಬಾಲಿಗೆ ಮೋನಿದೆ ಕಲೆ ಒಚ್ಚಿಲೆ ಇರಂಗಿ ಇರಂಗಿ ಒತ್ತಿ ಒಚ್ಚಿಲೆ ಆಮ್ ಆಮ್ ಕೊಲೆ ಆಮ್ ಆಮ್ ನನ್ನ ಚಾಲ ಆಮ್ಲ ಕೊಲೆ ಕೊಕ್ಕನೆ ಗೊಬ್ಬರ ಬಿಡ್ಲಿ ಬಾಬು ನನಗೆ ಗೊಬ್ಬರ ಬಿಡ್ಲಿ ಗೊಬ್ಬರ ಬಿಡ್ಲಿ ಕೊಲ್ಲೆ ಗೊಬ್ಬನ ಮತ ಬಾಬಾ ಗೊಬ್ಬನ ಮತ ಕೊಲ್ಲೆ ಹೌದಾ ದಾದಾ ಅಲ್ಲಿ ಮೊಬೈಲಿಗೆ ಯಾಂತ ಗುಜ್ಜೆದ ಮುಳ್ಕ ಮಂತೊಂದುಲ್ಲೇವೆ ಗುಜ್ಜೆ ಅವೇ ಫಸ್ಟ್ಗೆ ಜತ್ತದ ಐಕ್ ಬೊಕ್ಕ ಅರಿ ನೆನೆತೀದಿ ಪೋಡು ಚೂರು ಅರಿ I ಬೊಕ್ಕ ನೀರು ಪಾಡ್ರೆಗ್ ಬಲ್ಲೆ ಅವೆ ಬೊಕ್ಕ ತಾರೈ ಪಾಡ್ಲೆ ರುಚಿ ಆಪುಂಡು ಐರ್ದ್ ಬೊಕ್ಕ ಮಿಕ್ಸ್ಡ್ ಪಾಡ್ ಕಡೆಲಿ ಅವೆನೊಂಜಿ ತೊಪ್ಪು ಪಾಡ್ಲೆ ಬೊಕ್ಕ ಬಂದಗೊಂಡದೆ ಜೀರಿಗೆ ಬೊಕ್ಕ ಕಾಯಿ ಮುಂಚಿ ಬೊಕ್ಕ ಬೇವುರೆ ಒಂದು ಪೂರ ಪಾಡಲಿ ಯಾನ್ ಯಾನಾತ್ ಪಾಡ್ದೆ ಕೆಲವು ಮುಳ್ಕೊಂಡಿದೆ ಬೇತೆ ಸ್ಟೈಲ್ ಮನ್ಪೆರ್ ಖಾಲಿ ಪಂಡ ಐಕ್ ತಾರೈಪು ತಾರೈಪುರ ಪಾಡನ ಅರಿಪುರ ಪಾಡಂದೆ ಯಾನ್ ಇಂಚ ಮಂತದೆ ಉಂದೆನ್ನ ಸ್ಟೈಲ್ದ ಮುಳ್ಕಾವಿ. ಇನ್ನಿತ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಡದೆ ಅಂಚನೆ ಡೈಲಿ ನಿಕ್ಲೆ ಬ್ಲಾಗ್ ಪಾಡೊಂದಿಪ್ಪೆ ಐಕ್ ಬೋಡದ್ ನಿಕ್ಲ್ದದ ಮನ್ಪೊಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪೊಡು ನಿಖಿಲ್ ಪಾಪತೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಾನು ನಿಕ್ಲಿಗೆ ನೆಕ್ಸ್ಟ್ ಲಾಗ್ ಆಡ್ ತನಕ ಬಾಯ್, ಟೇಕ್ ಕೇರ್, ಟಾಟಾ.